ಕರಾವಳಿಯ ಜಾನಪದ ಕ್ರೀಡೆ ಕಂಬಳ ಅಂದ್ರೇನೆ ಮೈ ರೋಮಾಂಚನವಾಗುತ್ತೆ. ಕೊರೋನಾದ ಸಂಕಷ್ಟಗಳ ನಡುವೆ ಹೊನಲು ಬೆಳಕಿನ ಕಂಬಳೋತ್ಸವಕ್ಕೆ ಕೆಲ ಕಾಲ ಬ್ರೇಕ್ ಬಿದ್ದ ಬಳಿಕ ಇದೀಗ ಕಂಬಳಕ್ಕೆ ಮತ್ತೆ ಚಾಲನೆ ಸಿಕ್ಕಿದೆ. ಕಂಬಳದ ಕಲರವ ಕೇಳಿ ಬಂದಿದೆ. ಇಂದು ಕರಾವಳಿಯ ಪ್ರಸಿದ್ಧವಾಗಿರುವಂಥ ವಾಮಂಜೂರಿನ ತಿರುವೈಲು ಗುತ್ತಿನ 10ನೇ ವರ್ಷದ ಕಂಬಳಕ್ಕೆ ಅದ್ದೂರಿ ಚಾಲನೆ ಸಿಕ್ಕಿದೆ. ಸಂಕುಪೂಂಜ, ದೇವುಪೂಂಜ ಕಂಬಳ ತಿರುವೈಲೋತ್ಸವ ಎಂದೇ ಪ್ರಖ್ಯಾತಿಯನ್ನ ಪಡೆದಿದ್ದು, ಕಂಬಳದ ಉದ್ಘಾಟನೆಯನ್ನ ಶಾರದಾ ವಿದ್ಯಾಸಮೂಹ ಸಂಸ್ಥೆಗಳ ಅಧ್ಯಕ್ಷ ಎಂಬಿ ಪುರಾಣಿಕ್ ನೆರವೇರಿಸಿದ್ರು. ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನ ಕರಾವಳಿ ಕಾಲೇಜಿನ ಸಂಸ್ಥಾಪಕ ಗಣೇಶ್ ರಾವ್ ಅವರು ವಹಿಸಿದ್ರು. ಕಾರ್ಯಕ್ರಮದಲ್ಲಿ ವರ್ಧಮಾನ್ ದುರ್ಗಾಪ್ರಸಾದ್ ಶೆಟ್ಟಿ ಗೋಳಿದಡಿ, ಉದ್ಯಮಿ ನಿತಿನ್ ಶೆಟ್ಟಿ, ಓಂ ಪ್ರಕಾಶ್ ಶೆಟ್ಟಿ, ಮಹಾಬಲ ಮಾರ್ಲಾ, ತಿರುವೈಲು ಕಾರ್ಪೊರೇಟರ್ ಹೇಮಲತಾ ರಘು ಸಾಲಿಯಾನ್, ಉದ್ಯಮಿ ರವೀಂದ್ರ ಶೆಟ್ಟಿ, ಉಪತಹಶೀಲ್ದಾರ್ ಶಿವಪ್ರಸಾದ್, ಗಣೇಶ್ ಶೆಟ್ಟಿ ಸೇರಿದಂತೆ ಹಲವು ಮಂದಿ ಗಣ್ಯರು ಉಪಸ್ಥಿತರಿದ್ದರು. ಇನ್ನು ಕಂಬಳೋತ್ಸವ ಸಮಿತಿಯ ಪ್ರಮುಖರಾದ ಪ್ರವೀಣ್ ಚಂದ್ರ ಆಳ್ವ, ನವೀನ್ ಚಂದ್ರ ಆಳ್ವ, ಮಿಥುನ್ ರಾಯ್, ತಿರುವೈಲುಗುತ್ತು ಹರೀಶ್ ಕುತ್ತಾರ್ ಮೊದಲಾದವರಿದ್ದರು. ನಾಲೈನು ವರ್ಷದ ದುಂಬು ಏಕಾಏಕಿ ಪ್ರಾಣಿ ಹಿಂಸೆ ಆಪುಂಡು ಕಂಬಳನ ಉಂತಾವಡುಂದು ಕೋರ್ಟುದ ಮತ ಆಜ್ಞೆ ಬನ್ನಗ ನಮ್ಮ ಗುತ್ತುನಗಲೆಡ್ದು ಹೆಚ್ಚಾದ ಈ ಕಂಬಳದ ಪೊರ್ಲುನು ತೂದು ಸುಖಿಪಿನ ಜನಕ್ಕುಲಿಗೆ ತುಂಬ ಬೇಜಾರಾಂಡೆ. ದೇವರನ ದಯ, ಗುರು ಹಿರಿಯರನ ಒಂದು ಆಶೀರ್ವಾದ, ಅಂಚನೆ ದೈವ ದೇವರನ ಅನುಗ್ರಹದ ಅವರ ಅಂಚಿನ ಸಮಸ್ಯೆ ಪೂರ ನಿವಾರಣೆ ಆತಂಡೆ. ಬಂದುಲೆ ಯಾನು ಎನ ಊರುಡು ನಾರು ನಾಲು ಎರುತ್ತ ಬೆನ್ನಿ ಮಲ್ದಿನಿ. ಈ ನಾರು ಎಳುತ್ತ ಬೆನ್ನು ಅಡ್ಡು ಜೋಡು ಎರ್ಕುಲುತ್ತ ಆಂಡ ಒಂಜಿ ಜೊತೆ ಎರುನು ತಾಂಕುನ ಏತ್ ಕಷ್ಟ ಉಂಡು ಪಣದು ಹೆಂಗೆ ಗೊತ್ತುಂಡು. ದಪ್ಪುನ ಪೊರ್ತುಗ ಇಕ್ಲೆಗೆ ಬಂಜಿಗೆ ಪಾಡೋಲಿ ಕುಡು ಬಾಕಿದ ಮಾತ ಪಾಡೋಲಿ. ಇಡೀ 16 ತಿಂಗೊಲ್ಲ ನಮ್ಮ ಜೋಕುಲ್ ಲೆಕ್ಕ ಅಪ್ಪಮ್ಮನಗಲ್ನಕ್ಕ ಆ ಪ್ರಾಣಿಲೇನೆ ಪ್ರೀತಿಡು ತಾಂಕುನು. ಐಕ್ ಕೇವಲ ಆಹಾರ ಮಾತ್ರ ಅತ್ತು ಅಕಲಿಗೆ ವ್ಯಾಯಾಮ ಕೊರಡು, ಮೀಯರಿಗೆ ನೀರು ಬೋಡು, ಇಂಚಿನ ಮಾತ ಸೌಕರ್ಯನೇ ಕೊರ್ಪಿನ ಸಾಮಾನ್ಯದ ಕೆಲಸತ್ತು. ಇನ್ನಿತ ನಾಗರಿಕ ಸಮಾಜದ ಈ ಹಳ್ಳಿದ ಸಂಸ್ಕೃತಿ, ಗ್ರಾಮೀಣ ಕ್ರೀಡೆ, ಭಾರತದ ಪ್ರತಿಯೊಂಜಿ ಸಾಂಸ್ಕೃತಿಕ ವಿಚಾರಲು ಧಾರ್ಮಿಕ ಕಾರ್ಯಕ್ರಮಡು ಭೇದ ಭಾವ ಇಜ್ಜಿ. ನಮ್ಮ ಪೂರ ಒಂಜಿ, ನಮ್ಮ ಪೂರ ಬಂಧುಲು ಪಂದು ಇನಿ ಸಾಮಾಜಿಕ ಸ್ವಾಸ್ಥ್ಯ ಎಂಚಿನ ಉಂಡು, ಆರೋಗ್ಯ ಎಂಚಿನ ಉಂಡು. ಅಂಚಾದ ಕಂಬಳ ಬೊಕ್ಕ ಗ್ರಾಮೀಣ ಕ್ರೀಡೆಗಳ ಮುಖಾಂತರ ಎಂಕ್ಲ ಸಾಮರಸ್ಯ ಒರಿಪುಂಡು. ಇನಿ ಮೂಲು ಜಾತಿ ಇಜ್ಜಿ, ಇನಿ ರಾಜಕೀಯ ಇಜ್ಜಿ. ಮಿಥುನ್ ರೈ ವಾ ಪಕ್ಷದ ಆರೆ ಆದಿಪೋಡು ಬಯ್ಯದ ಕಾರ್ಯಕ್ರಮ ತುಂಡ ಪೂರ ಪಕ್ಷದ ನೆತ್ತದೇರು ಎನ್ನಂಚಿನಕ್ಲೇನ ಎಂ ಬಿ ಪುರಾಣಿಕರೆ ವರ್ಧಮಾನರು ಪೂರ ಬೈದ ದಯಪಂಡ ಪ್ರೀತಿಡು ಜೋಡಣೆ ಮನ್ಪುನಂಚಿನ ಬೇಲೆನ ನಿಕ್ಲಿನಿ ಮಲ್ತಾರ. ನಿಕ್ಲಿಗೆ ಶಾಬಾಸ್ ಪನ್ಪೆ, ಖಂಡಿತ ನಿಕ್ಲಿಗೆ ದೇವರನ ಆಶೀರ್ವಾದ ತಿಕ್ಕೊಂಡು ಪನ್ಪನ ಪಾತೆರ. ಇಷ್ಟು ಒಳ್ಳೆಯ ಈ ಭೂಮಿ ಅನೇಕ ಏರಿಳಿತಗಳ ಮಧ್ಯೆ ತನ್ನ ಮೂಲ ಸಂಸ್ಕೃತಿಯನ್ನು ಕಾಪಾಡಿಕೊಂಡು ಬಂದಿದೆ. ನಾನು ಅನೇಕ ಕಂಬಳಗಳಿಗೆ ಹೀಗೆ ನೋಡಲಿಕ್ಕೆ ಹೋಗ್ತೇನೆ. ನಾನು ಕೇವಲ ತಿರುವೈಲು ಮಾತ್ರ ಅಂತಲ್ಲ, ನನಗೊಂದು ಅಭಿರುಚಿ ಏನಂತ ಕೇಳಿದರೆ ಈ ನೆಲದ ಸಂಸ್ಕೃತಿ ಖಂಡಿತವಾಗಿ ಉಳಿಬೇಕು ಅನ್ನುವಂಥದ್ದು. ಈ ತಿರುವೈಲುಗುತ್ತಿನ ಈ ಸುಂದರವಾದಂಥ ಈ ಪರಿಸರದಲ್ಲಿ ಆಯೋಜನೆಗೊಂಡಿದ್ದಂತಹ ಸಂಪನ್ನಗೊಂಡಿರುವಂಥ ಈ ತಿರುವೈಲುಗುತ್ತಿನ ಕಂಬಳ ಇನ್ನಷ್ಟು ವರ್ಷಗಳ ಕಾಲ ಎಲ್ಲರಿಗೆ ಪ್ರೇರಣಾದಾಯಕವಾಗಿ ಎಲ್ಲರನ್ನ ಒಟ್ಟುಗೂಡಿಸಿಕೊಂಡು ಅಮೃತೇಶ್ವರ ದೇವರ ಆಶೀರ್ವಾದಗಳೊಂದಿಗೆ ಒಳ್ಳೆಯದಾಗಲಿ. ಕೆಳಗಿನ ಕೋಟೆಕಾರು ಹರೀಶ್ ಶೆಟ್ಟರನ. ನೂಜಿಪ್ಪಾಡಿ ಸ್ಪಂದನ ಪ್ರವೀಣ್ ಕುಮಾರ್, ನೂಜಿಪ್ಪಾಡಿ ಸ್ಪಂದನ ಪ್ರವೀಣ್ ಕುಮಾರ್ ಅವರು. Tiruvailguttu ಸಂಕುಪುಂಜ ದೇವಪುಂಜ ಜೋಡುಕರೆಗೆ ಎಂಕಲ ಮಾರ್ಗದರ್ಶಕರು ಅಂಚನೆ ಸುರೂತ ವರ್ಷ ಕಮ್ಲಾನಗ ಎಂಕಲೆಗೆ ಸಂಪೂರ್ಣ ಬೆಂಬಲ ಮಾರ್ಗದರ್ಶನ ದೀತಿ ಕೊರ್ತಿನ ಅಂಚಿನ ಕಂಬಳ ಸಮಿತಿದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರ ಅಂಚಿನ ಭಾಸ್ಕರ್ ಕೋಟ್ಯಾನ್ರು ಎಂಕ್ಲೆಗಾರೊಂಜಿ ತಮ್ಮನ ಲೆಕ್ಕ. ಎಂಕ್ಲ ಕಚ್ಚೆ ಪ್ರತಿ ಹೋರಾಟ ಕಚ್ಚೆ ಮತ್ತು ಕತ್ಮೆ ಒಳ್ಳೆ ಕಾರ್ಯಕ್ರಮ ಅಂಡಲ ತನ್ನ ಮಾರ್ಗದರ್ಶನ ಜೊತೆ ಇನಿ ಈ ಕಂಬಳ ಹೊರಿಯೋಡಾಂಡ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಸಮಿತಿದ ತಲಪಾಡಿ ಕಾರಂತರಪಾಲು ಚಂದ್ರಶೇಖರ ಪಕ್ಕಲರ ಏ ಭಾರಿ ಮಲ್ಲ ಹೋರಾಟ ಮಂತಿನ ಇನಿ ಪೇಟದಕಲು ನಮ್ಮ ಕಮಲನೆ ರಡ್ಡು ವರ್ಷ ಉಂತಾದು ಪುನಗ ಐಕ್ ಹೋರಾಟ ಮಂತದೆ. ಇನಿ ಕಮಲ ನಡಪುಲಕ ಮಂತಿನೇತ ಮಂತಿನೇತ ನೇತೃತ್ವ ವಹಿಸಿದ ಅಂಚಿನ ಭಾಸ್ಕರ್ ಕೋಟೆ ಅಂಡ್ರು ಇನಿ ನಮ್ಮೊಟ್ಟಿಗೆ ಒಲ್ಲೇರು ಅರೇನೆ ತಿರುವಾಯಲು ಗುತ್ತು ಕುಟುಂಬದ ಪರವಾದ ತಿರುವಾಯಲು ಗುತ್ತು ಸಂಕು ಪೂಂಜ ದೇವ್ ಪೂಂಜ ಜೋಡುಕರೆ ಕಮಲ ಸಮಿತ ಪರವಾದ ಎಂಗಳು ಪ್ರೀತಿಪೂರ್ವಕವಾದ ಅರೇನೆ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ಆ ಹೋರಾಟ ಎಂಕನಿಸುಂಡು ನನ ಆಯರ್ಲಜ್ಜಿ ಅವು ಆ ಹೋರಾಟನ ತೂತಿನಕಲು ಬಂತೇರು ಪೂರೆಲ್ಲ ಜನಕುಲು ಅಂಪನ್ಕ ನಮ್ಮ ಬಲ್ಮಠ ಗ್ರೌಂಡ್ ಹಿಡ್ದು DC office ಮುಟ್ಟ ಪ್ರತಿಭಟನೆ ಆಪುಡು ಜಾತಲು ಆಪುಡು ಜನಕುಲು ಪ್ರತಿಭಟನೆ ಮಂದದ್ದು ಪೋಪೇರು ಅವು ಸರಿ ಸರ್ವೇ ಸಾಮಾನ್ಯ. ಆಂಡ ಜನಕುಲ್ಲ ಎರುಕುಲ್ಲ ಒಟ್ಟಿಗೆ ಒಂಜಿ ಜಾತ ಮಂತದ ಪ್ರತಿಭಟನೆ ಮಂತಿತ್ತಿನ ಒಂಜಿ ಪ್ರತಿಭಟನೆ ಸಭೆ ಇತ್ತಿನ ಅವು ಭಾಸ್ಕರ್ ಕೋಟ್ಯನ್ರ ಮುತಾಲಿಕೆಡಾತಿನ ಆ ದಿನತ ಪ್ರತಿಭಟನೆ ಅಪಗ ಬಂತೇರಿ ಪೂರೆಲ್ಲ ಜನಕುಲೆ ನಾಡಲ ಕಂಟ್ರೋಲ್ ಬಂದ್ಪೊಲಿ ಎರುಕುಲೆ ನೆಂಚ ಕಂಟ್ರೋಲ್ ಬಂದ್ಪುನಿ ಬಂಡದು. ಆಂಡ ಜನಕುಲೆ ಹಿಡ್ದು ಜಾಸ್ತಿ ಶಿಸ್ತುಬದ್ಧವಾದ ಎರುಕುಲು ಆ ಪ್ರತಿಭಟನೆ ಭಾಗವಹಿಸಿದ್ದು ಪಿರ ಕಿದಕ್ಕೆ ಬೋರ್ದು ಸೇರಿದ್ರು. ಅಂಚಾದ ಪುನಗ ಭಾಸ್ಕರ್ ಕೋಟ್ಯನ್ರು ಈ ಕಂಬಳಕ್ಕೆ ಕೊಡ್ತಿನ ಆ ಒಂಜಿ ಕೊಡುಗೆ ಆ ಸಂಘಟನೆ ಚತುರತೆ ಅವು ನಿಜವಾದ ಅವು ಮರಪೆರ್ಲ ಸಾಧ್ಯಜ್ಜಿ ಅವು ಮರಪುನಂಚಿನ ವ್ಯವಸ್ಥೆ ಲತ್ತು ಅಂಚಾದ ಪಿರೋರ ಆರಣೆ ಸ್ವಾಗತ ಮಂತಂದು ಎನ್ನ ಪಾತ್ರ ಮುಕ್ತ ಉಂಟು. ಅಜಿಲ ಮಗರು ಕೋಡಿದ ನಾವಿರದಲ್ಲಿ ಇರಲು ಅಣ್ಣ ಬರೋಣ ನಾನು ಏನು ಪತ್ತನೇ ಮಂಜು ವರ್ಷದ ಮತ್ತೆ ಕರೆಕ್ಟ್ ಸಂಕು ಪೂಂಜ ದೇವ ಪೂಂಜ ಜೋಡುಕೊರೆ ಕಮ್ಲಗು ಮುನ್ನೂರು ಬಿಟ್ಟಾನೆ? ಪತ್ತಿನ ಭಾಸ್ಕರ್ ಕೋಟಿ ಅಂದ್ರೆ ಮುನ್ನೂರು ಬಿಟ್ಟ? ರಡ್ಡು ಪಾತಿರ ಪಾತಿರುಡು ಪಂದರಡ ವಿನಂತಿ ಮಲ್ತೊಂದುಲ್ಲ. ಈ ಕ್ಷೇತ್ರದ ದೈವ ದೇವರನ್ನು ಮನಸಾರ ನೆಂತೊಂದು ತಿರುವೇಲುಗುತ್ತು ಸಂಕಪೂಂಜ ದೇವಪೂಂಜ ಜೋರುಕರ ಕಂಬಳದ ಇತ್ತದಾನೆ ಉದ್ಘಾಟನೆ ಆಂಡ್ ನೆತ್ತ ವ್ಯವಸ್ಥಾಪಕರನಕಲು ಎನ್ನ ಆತ್ಮೀಯರತ್ತಗಲು ಎಲ್ಲಾಂಡ ಎನ್ನ ಅರ್ವದರ್ಲು ಅತನ ಮಲ್ಲಾಂಡ ತಮ್ಮಲೆ ಇಂಚ ಆ ಆ ಒಂದು ಸಂಬಂಧ ಇಂಕಲೆ ಎಲ್ಲಿಡ್ದು ಬೊಕ್ಕಲ ಉಂಡು. ಇನ್ನು ಕಂಬಳಡು ಯಾನ್ ಅಧ್ಯಕ್ಷ ಆದುಪ್ಪುನ ಸಂದರ್ಭಡು ಅಗಲು ಮೆಗ್ಗೆ ಪಲ ಮಾತಿರ್ಲ ಸಂಪೂರ್ಣ ಸಹಕಾರ ನಿಂಗೆ ಕೊಡ್ತೀರು. ಎಕಡೆ ಪಂಡಿರ್ ಕುಡ್ಲಡು ಆ ರೀತಿದ ಒಂಜಿ ಕಾರ್ಯಕ್ರಮ ಆನಗ ಆ ರೀತಿದ ಸಪೋರ್ಟ್ ಮಲ್ದಿರ ಪಂಡ ನವೀನ್ ಚಂದ್ರ ಸುವರ್ಣ ಅರ್ನ ಮೆಗ್ಗೆನಗಲಾಡು ಅವು ಏನ್ ಖಂಡಿತ ಎಪ್ಪಲ ಮದಪರೆಜ್ಜಿ ಇನ್ನು ಅಗಲು ಪಂಡಿರ್ ಏನು ಮದಪರೆಜ್ಜಿಂದ ಆಂಡ ಅವು ಆವಡು ಆಂಡ ಏನಾಡ್ದು ಒರಿಯಾಡ್ದ ಮಲ್ಪರ ಸಾಧ್ಯತೆನೇ ಇಜ್ಜಿ. ಮಾತಿರ ಸೇರ್ನಿಟ್ ಹತ್ರ ಇಡೀ ಜಿಲ್ಲೆದ ರಡ್ಡು ಜಿಲ್ಲೆದ ಜನಕಲು ಸೇರ್ನಿಟ್ ಹತ್ರ ಆಯ್ತು. ಮುಂಚಿನ ದಿನ ನವೀನ್ ಚಂದ್ರ ಸುವರ್ಣ ಇರಲ ನವೀನ್ ಚಂದ್ರ ಇರಲ ಬಾರಿ ಪೊರ್ಲುಡು ಆ ಜವಾಬ್ದಾರಿ ತೊಂಡಿರು. ಅಂಜಾದ ಈ ಪೊರ್ಲುದ ಈ ಕಂಬಳ ಇದು ನಡೆದ ಒಂದುಂಡು. ನಮ್ಮ ಕುಡ್ಲ ಈಗ ಎಲ್ಲ ಡಿಜಿಟಲ್ ಪ್ಲಾಟ್ಫಾರ್ಮ್ಗಳಲ್ಲೂ ಲಭ್ಯ. ಕ್ಷಣ ಕ್ಷಣದ ಅಪ್ಡೇಟ್ಗಳಿಗಾಗಿ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಕುಡ್ಲ 24/7. ಫೇಸ್ಬುಕ್, ಟ್ವಿಟರ್ ಹಾಗೂ ಇನ್ಸ್ಟಾಗ್ರಾಂ ಪೇಜ್ಗಳನ್ನ ಲೈಕ್ ಮಾಡಿ, ಫಾಲೋ ಮಾಡಿ. ನೇರ ಪ್ರಸಾರ, ಮನೋರಂಜನೆ ಹಾಗೂ ಸುದ್ದಿಗಾಗಿ ನಮ್ಮ ಕುಡ್ಲ ಆಪ್ ಡೌನ್ಲೋಡ್ ಮಾಡಿ. ನಮ್ಮ ಕುಡ್ಲ 24/7 ಇದು ವಿಶ್ವಾಸದ ಪ್ರತಿಬಿಂಬ.